ಟು ಮೈ ಯೂಟ್ಯೂಬ್ ಚಾನಲ್ ರಕ್ಷಿತಳು ಟಾಕ್ಸ್ಗೆ ಮಾತಿರಿ ಗ್ಲಾಸ್ ಮೇಲೂ ಇನಿ ನಾನು ಟ್ಯೂಸ್ಡೇ ವ್ಲಾಗ್ನ ಮಂತಂದಿಲ್ಲ ವೆಡ್ನೆಸ್ಡೇ ವ್ಲಾಗ್ನ ಮಂತಂದಿಲ್ಲ ವೆಡ್ನೆಸ್ಡೇ ವ್ಲಾಗ್ ಇನ್ನು ಸ್ಪೆಷಲ್ ಆಯ್ನ ಅಂಚಿತ್ನ ವ್ಲಾಗ್ ಮಂತಂದಿಲ್ಲ ಪಂಡ ಯಾನು ಆಲ್ರೆಡಿ ನಿಕ್ಲಿಗೆ ತಮ್ಲೈನ್ ತೂದಿತ್ತೆ ಗೊತ್ತಾದಿಪ್ಪು ಯಾನೇನ ಮಲ್ಪ ಎಂಚಿನ ಬಂದ ಅಂಚಾದ ಒಂಜಿ ಇನಿ ಡಿಫ್ರೆಂಟ್ ಆದ ಒಂಜಿ ಬ್ಯಾಗ್ ಪ್ರಿಪೇರ್ ಮಲ್ಪುಗ ಬಂದುಲ್ಲ ದಾದ ಪಂಡ ಯಾನ್ ಮೊರಣಿಗೆ ಬೊಕ್ಕ ಸರ್ಚ್ ಮಲ್ತೊಂದುಲ್ಲೆ ಮೀಶೋಡು ಅಂಚಿತ್ತ ಬ್ಯಾಗ್ ಬೋಡು ಬಂದ ಆಂಡಲ್ಲ ಎಂಕ್ ಬುಕ್ ಮಲ್ಪರ ಮನಸ್ಸು ಹೊಂದಿಜ್ಜಿ ಅಂಚನೆ ಮೂಲು ಲೋಕಲ್ ಡವ ಅಂಚಿತ್ನ ಬ್ಯಾಗ್ ತಿಕ್ಕೊಂಡು ಐಚ ನಿಂಗೆ ಗೊತ್ತಿಜ್ಜಿ ಬಟ್ ಯಾನ್ ತೊಯ್ಲಕ್ಕ ಇಂಕ್ ಕೋಲ ತಿಕ್ಕಿಜಿ ಅಂಚಾದ ಎರಡು ಮಲ್ತನೆ ಇಂಚ ಪಂದ್ ಹೆಂಗೆ ಪ್ಲ್ಯಾನ್ ಅಂಡು ಸೊ ಅಂಚಾದ ಇನ್ನು ಮಲ್ಪುಕ ಪಂದಿ ಅನ್ ರೆಡಿ ಆತ ಸೊ ಅವೇ ತೊಟ್ಟಗು ನಿಕ್ಲೆಗ್ಲ ಕೆಲವು ಜನಕ್ಕೆ ಅಂಚಿತ್ನ ಬ್ಯಾಗ್ ಇಷ್ಟ ಅವು ಅಂಚಾದ ನಿಕ್ಲ ಒಟ್ಟಗ್ಲ ಒಂಚೂರು ಶೇರ್ ಮಲ್ಪುಕ ಪಂದಿ ಇಂಥ ಲಾಗ್ನ ಸ್ಟಾರ್ಟ್ ಮಾಡ್ತೊಂದಿಲ್ಲ ಏಪಲ ಡೈಲಿ ಲಾಗ್ ತುಂಬ ಚಿಂಗಲ್ಲ ಕಾತೊಂದಿಲ್ಲ ಬಂದು ಗೊತ್ತುಂಡು ಸೊ ಇಂಥ ಲಾಗ್ ಸ್ಟಾರ್ಟ್ ಮಾಡ್ಕನ ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್ ಸಿತ್ತ ಫಸ್ಟ್ಗೆ ಬ್ಯಾಗ್ ಪ್ರಿಪೇರ್ ಮಲ್ಪಾರೆ ಯಾನು ಇಂಚಿತ್ನ ಜೀನ್ಸ್ ಬ್ಯಾಗ್ ಮಲ್ಪೊಡು ಬಂದೊಲ್ಲತ್ತ ಅಂಚಾದ ಯಾನು ಇಂಚಿತ್ನ ಜೀನ್ಸ್ ಪತ್ತೊಂದ ಒಂದೇನು ಇಕ್ಲೆಲ್ಲ ಡೇಲಿ ಯೂಸ್ ಮಲ್ಪುಜಿ ಅಂಚಾದ ಒಂದೇನು ದೆತ್ತೊಂದು ಸೊ ಈತಿತ್ತುದ್ದು ಎತ್ತನೆ ಯಾವ ಸೊ ಮಾಮೂಲಿ ಜೀನ್ಸ್ ಇಪ್ಪುನ ಬಾಯ್ಸ್ನ ದಿಪ್ಪು ಏರ್ನಲ್ಲ ದಿಪ್ಪು ಇಕ್ಲೆಲ್ಲ ಮಾಮನ ಅಣ್ಣನ ಹಸ್ಬೆಂಡ್ನ ಏರ್ನಲ್ಲ ದಿಪ್ಪು ಏರ್ನ ಉಟ್ಕೊಂಡು ಅವೇನು ಯೂಸ್ ಮಲ್ಪಲೆ ಸೊ అయితే ಎಂಜಾಯ್ ಮಲ್ಪಂತು ಕನ್ನ ಎಲ್ಲ ಫಸ್ಟ್ ಟೈಮ್ ನಿಗಳೊಟ್ಟಿಗೆ ಟ್ರೈ ಮಾಡ್ಕೊಂಡಲ್ಲ ಬಲೆ ಎಲ್ಲ ಮಲ್ಪುಗ ನಿಕಲ್ಲ ಮಲ್ಪುಗ ಎಂಜಾಯ್ ಮಾಡ್ಕೊಂಡು ರಿಸಲ್ಟ್ ಗೈಸ್ ನೆಟ್ಟೆ ಇತ್ತೆ ಯಾನ ಒಂಜಿ ಇಂಚಿತ್ನ ಜೀನ್ಸ್ ಪ್ಯಾಂಟ್ಗೆ ತೊಂದು ಐತ ಕಾರ್ದ ಫುಟ್ದ ಇಂಚ ಇಪ್ಪುಂಡತ ಸೊ ಅಲ್ಪ ಇಂಚ ದೀವೊನ್ಲೆ ದೀದು ನಿಕ್ಲೇಡ ಇತ್ತೆ ಸ್ಕೇಲ್ ಇತ್ತಿಲ್ಲ ನಿಂಗೊಲ್ ಸ್ಕೇಲ್ ಯೂಸ್ ಮಲ್ತದು ಮಲ್ಪೊಲಿ ಎಂಡೈತೆ ಸದ್ಯದ ಮಟ್ಟಕ್ಕೆ ಸ್ಕೇಲ್ ಇಜ್ಜಿ ಅಂಚಾದಿ ಆ ನೆಟ್ ಕರೆಕ್ಟ್ ಅದು ಒಂಜಿ ಆ್ಯಂಡ್ ರೆಡ್ ಇಂಚ ಒಂದು ಮಾರ್ಕ್ ಮಲ್ತೊನ್ಲೆ ಕರೆಕ್ಟ್ ಅದು ಇಂಚ ಮಾರ್ಕ್ ಮಲ್ತೊನ್ಲೆ ನೆಕ್ಸ್ಟ್ ನೆಟೆಲಾತೆ ಕರೆಕ್ಟ್ ಅದು ಒಂಜಿ ಆ್ಯಂಡ್ ಆಲ್ಸೋ ರೆಡ್ ಕರೆಕ್ಟ್ ಅದು ಇಂಚ ಮಾರ್ಕ್ ಮಲ್ತೊಂದ್ಲೆ ರೆಡ್ ಸೈಡ್ಲ ಕರೆಕ್ಟ್ ಅದು ಇಂಚ ಬರೋಡು ಓಕೆನಾ ಇಂಚ ಬತ್ತದ ನಿಕ್ಕಲು ಯಾನ್ ನೆಟ್ ಮಲ್ತ ಅನ್ಪಂದು ನಿಗಲ್ ಆತ ಶ್ರಮ ಮಲ್ಪರ ಪೋಡ್ಚಿ ನಿಗಲ್ ಒಂದಿಟ್ಟು ನಿಗಲ್ ಸ್ಕೇಲ್ ಮತ್ತು ಇಲ್ಲಡಿತ್ತನೆ ಯೂಸ್ ಮಲ್ತೊಂದಿತ್ತಂಡ ಇಂಕ್ಲ ಇಲ್ಲಡಿ ಸದ್ಯಕ್ಕೆ ಸ್ಕೇಲ್ ಏರ್ಲ ಯೂಸ್ ಮಲ್ಪುಜೇರು ಅಂಚಾದ ನಿಗಲು ಇಲ್ಲಡ ಸ್ಕೇಲ್ ಯೂಸ್ ಮಲ್ಪುನಂಡ ನಿಗಲು ಕರೆಕ್ಟ್ ಅದು ಮೆಜರ್ಮೆಂಟ್ನ 45 ಸೆಂಟಿಮೀಟರ್ ದಾತ ಗೆತ್ತೋ ನೋಡು ಯಾನ್ ನೆಟ್ ಇಂಚಿತ್ ನೆಟ್ ರೆಡ್ ಸರಿ ಗೆತ್ತೊಂದೆ ಓಕೆನಾ ಈತ್ ಯಾವ ಇನ್ನೇನಿತ್ತ ಕಟ್ ಮಲ್ತೋ ನೋಡು ಗಿಲಗಾಯಿಸಿದ್ದೆ ರಡ್ಲ ಅಂಡ ಒಂಜೇ ಲೆವೆಲ್ಗೆ ಅಂಡಂದೇನು ಸೊ ಒಂದೇನಿತ್ತ ಸೈಡ್ ದೀಪ ಒಂದೇನಿತ್ತೆ ರಡ್ಡವೆಲ್ಲ ಕರೆಕ್ಟ್ ನೆಕ್ಸ್ಟ್ ತುಯ್ಯರತ ನೆಕ್ಸ್ಟ್ ಇಂಚ ಬರ್ಪುಂಡು ರೆಡ್ಲ ಓಕೆನಾ ಅವಾಯ್ಡ್ ಬೋಕ ನಿಗಲ್ ಏನು ಮಲ್ಪುಂಡ ಈ ಡಿಸೈನ್ ಇಪ್ಪುಡುತ್ತಲ್ಲ ಈ ಡಿಸೈನ್ ಇಪ್ಪುಂಡತ ಈ ಡಿಸೈನ್ ಮಧ್ಯಡ ಇಂಚ ಕಟ್ ಮಾಡ್ಕೊಂಡು ಕರೆಕ್ಟ್ ಅದು ಇಂಚ ಮಿಡ್ಲಿಡು ಕಟ್ ಮಾಡ್ತೊಲ್ಲೆ ಸೊ ಗಾಯ್ಸಿತ್ತೇನು ಇಂಚ ಕಟ್ ಮಾಡ್ತವ ನೋಡು ಮಧ್ಯದ ಡಿಸೈನ್ ಉಂಡತ್ತ ಅಲ್ಪ ಬಟ್ ಮೂಲ ಮಧ್ಯದ ಡಿಸೈನ್ ಕಟ್ ಮಾಡ್ತಾರೆ ಇದಾಪಣ್ಣ ಮೂಲು ಮಸ್ತ್ ದಪ್ಪ ಉಂಡು ಅಂಚಾದ ನಿಕ್ಲಿಗೆ ಸೈಡ್ ಇಂಚ ಸಪೂರ ಇಪ್ಪುಂಡತ್ತ ಅವೇನು ಕಟ್ ಮಾಡ್ತೊಲ್ಲೆ ಕತ್ರಿ ಶಾ ಒಂಜಿ ಕತ್ತು ಮಲ್ತಾಂಡು ಸೊ ಇತ್ತ ನೆಕ್ಸ್ಟ್ ಉನ್ನೆಲ್ಲ ಅಂಚನೆ ರೆಡಿ ಮಲ್ಪುಗ ಇತ್ತ ಎಡ್ಮೆನ್ ಸೆಂಟಿಮೀಟರ್ ನೆಟೆ ತೀವೊಂದು
ನೆಟ್ ಈತೆ 2 ಸೆಂಟಿಮೀಟರ್ ಇಜ್ಜಿಂದು ಜಾಸ್ತಿ ಉಂಡು ಅಂಚಾದ ಏನೊಂದು ಈತ್ ಮಾರ್ಕ್ ಮಂತೊಂದುಲ್ಲ. ಒಂದೇನು ರಡ್ಡವೇನ ಪೊಲ್ಲವಡು ಒಂದೇನು ಮೂಲಿ ಈತ್ ಪೊಲ್ಲವಡು ನೆಕ್ಸ್ಟ್ ಮೂಲಿ ಈತ್ ಪೊಲ್ಲೋಡು ಆ್ಯಂಡ್ ನೆಕ್ಸ್ಟ್ ಈತ್ ಪೊಲ್ಲೋಡು. ಓಕೆ ಒಂದೇನು ಪೊಲ್ಲೊಡ್ಚಿ ಅಂಪನ್ ಪೆನಕ್ಲೆಗ್ ನೆಕ್ಸ್ಟ್ ಇನ್ನು ಮಲ್ಪೆಂದು ಒಂದೇನು ಒಂಜಿ ಪೊಲ್ಲ ಹೊಡ್ಚಿ ಒಂದೇನು ಈತವೇನು ಪೊಲ್ಲ ಹೊಡ್ಚಿ ಅವೇನು ಬುಡಿಯಾಡ ಒಂದೇನು ಇತ್ತೆ ರಡ್ಡು ಪೊಲ್ಲದು ನೆಕ್ಸ್ಟ್ ಅಂತಿಕ್ಕೊನಿಕ್ಲೆ ಬೊಕ್ಕ ಒಂದೇನು ಮೂಜಿ. ಕೆಲವು ಜನ ಇಲ್ಲಡು ಟೈಲರಿಂಗ್ ಮಲ್ಪಂಗೆ ಇಲ್ಲಡು ಮಿಷನ್ ಮತ್ತೆ ಕೊಡೋದಾ ನಿಕಲ್ ಮಿಷನ್ ಇಲ್ಲ ಮಲ್ಪಿ ಹಿಂಗಿಲ್ಲಡು ಮಿಷನ್ ಇಚ್ಚಿ ಅಂಚದು ಸೂಜಿಗೆ ಮಲ್ತೊಂದಿಲ್ಲ ನಿಕ್ಲಿಗ ಎಡ್ಡ ಬರ್ಪುನ ಇಜ್ಜಂದು ದೂವರಿಗೆ ಉಂಡತಾ ನಿಕಲ್ ಬೋಡೊಂದಂಡ ಪುಲ್ಲುಡನ್ನು ಇಜ್ಜಿ ಗುಂಡು ಸೂಜಿ ಪುಣತ ಅವೇನು ಪಾಡ್ದ ಟ್ರೈ ಮಾಡ್ತಾನಲ್ಲ ಆಪುಣ ಇಜ್ಜಂದು ತೂಡಿ ಪೊಲ್ಲವನ ಕಾಲಿ ಇಂಚ ಮಾಮೂಲಿ ಪುಲ್ವ ಅಂಚ ಪೊಲ್ಲರೆ ಬಲ್ಲಿ ಒಂದೇನು ಇಂಚ ಡಿಫ್ರೆಂಟ್ ಅದು ಈ ತುದಿ ಇಂಚ ಬರ್ಪುಣತ ನೆಕ್ಸ್ಟ್ ಈ ತುದಿ ಇಂಚ ಪುಂಡು ಇಂಚ ಬರು ಅವಾಗ ನರಕ ತೋಚಿ ನಮ್ಮ ಪುಲ್ಲಿನ. ಸೊ ಗೈಸ್ ಇತ್ತ ಆ್ಯಂಡ್ ಈ ಸೈಡ್ ಅಂಚನೆ ಈ ಸೈಡ್ ಆ್ಯಂಡ್ ಆಲ್ಸೋ ಈ ಸೈಡ್ ಫುಲ್ಲು ಮೂಜಿ ಸೈಡ್ ಮಲ್ಪೊಡು ಮೂಲ್ ಮಾತ್ರ ಗ್ಯಾಪ್ ಬಿಡೋಡು ಅಂತ ಫಸ್ಟಿಗೆ ಪಂತನಿಕ್ಲಿಗೆ ಒಂದಿಂಚ ಇಟ್ಕೊಳತಾ ಒಂದಿಂಚ ಇಟ್ಕೊಂಡು ಈ ಸೈಡ್ ಫುಲ್ಲು ಈ ಸೈಡ್ ಸ್ಟಿಚ್ ಈ ಸೈಡ್ ಸ್ಟಿಚ್ ಆ್ಯಂಡ್ ಈ ಇಂಚ ತಿರ್ಕ ಭಾಗಗಳು ಸ್ಟಿಚ್ ಮಾಡೋಡು ಇನ್ನು ಮಾತ್ರ ಬಿಡೋಡು ಈತು ಇಂಚ. ಓಕೆ ಬೊಕ್ಕ ಬಾಯಿ ಬೊಕ್ಕ ಈ ಪಾಯಿಂಟ್ ಉಂಡತ ಯಾನು ಬುಡೋಡು ಗ್ಯಾಪ್ ಪಂಡತ ಐಟೆ ಇಂಚ ಈ ಶೇಪುಡು ಪತ್ತೊಂದು ಗೊತ್ತಾಪುಡ ಒಂದು ನಿಮಿಷ ಇಂಚ ತೋರಿಸ್ಕೊಳ್ಳಿ. ಈ ಪೊಸಿಷನ್ ಉಂಡತ ಈ ಪೊಸಿಷನನ್ನು ಇಂಚ ಮಲ್ತದ ನೆಕ್ಸ್ಟ್ 3 ಇಂಚ ಪೊಲ್ಲವಡು ಇಂಚ. ಓಕೆ 3 ಇಂಚ ಆ್ಯಂಡ್ 3 ಇದೆ ಈ ಸೈಡ್ ದಾಂಡ ಅಂಚನೆ ಈ ಸೈಡ್ ಅಂಚನೆ ಮಂತೊಂದು ಇಂಚ ಪತ್ತೊಂದು ಇಂಚ ಬತ್ತಂಡ ನಿಕ್ಲಿಗೆ ಅಕಡೆ ತೋಜಂದು ಸೇಮ್ ಬ್ಯಾಗ್ ಎಂಚ ಬೈದಂಡ ತೊಲೆ ಬ್ಯಾಗ್ ಎಂಚರ ಮನ ರಿಯಲ್ ಬ್ಯಾಗ್ ಎಂಚ ಇಪ್ಪುಂಡು ಅಂಚ ನೆಕ್ಕೊಂಜಿತ್ತ ಹ್ಯಾಂಡ್ ಪಂಡ ಅಡೆ ಮುಗ್ಗಿಂಡು ಬೊಕ್ಕ ಒಂಚೂರು ಡಿಸೈನ್ ಮಂತನ ಅಂಡು ಫೈನಲ್ ಆಯ್ ಬೊಕ್ಕ ತೋಚ್ಪವ ಇಂಚೆ ಇಂಚಿತ್ ನಾವು ಉಂಡತ ಫಸ್ಟ್ಗೆ ಒಂದೇನಿತ್ತೆ ಇಂಚರ ಹೋಗಿ ಅಂತ ಕಟ್ ಮಾಡ್ತಾನೆ ಇಂಚ ಬೆಲ್ಟ್ದು ಒಂದು ಕೂಡ ಪೊಸಿಷನ್ ಅವೇನು ಕಟ್ ಮಾಡ್ತಾನೆ ಬೆಲ್ಟ್ ಪಾಡ್ನ ಪೊಸಿಷನ್ ಉಂಡತ ಅವೇನು ಇಂಚ ಕಟ್ ಮಾಡ್ತಾನೆ ಕ್ಲೀನ್ ಮಂತ್ ಕಟ್ ಮಾಡ್ತಾನೆ. ಒಂದೇನು 2 ಇಂಚ ಮೆಜರ್ಮೆಂಟ್ ಹಿಡ್ದು ಇದು ಮೂಲಿಂದೇನು ಕಟ್ ಮಲ್ಪಲೆ ಮಿಡ್ಲೆಡ್ ಇಂಚ ಮೆಜರ್ಮೆಂಟ್ ಕರೆಕ್ಟ್ ಇಟ್ಕೊಂಡಿರ್ತ. ಗಾಯ್ಸ್ ಒಂದೇನು ಮೂಲು ಈ ಪೊಸಿಷನ್ ಒಂದೇನು ಈ ಪೊಸಿಷನ್ ಬರೋಡು 1 ಇಂಚನೇ ಬರೋಡು ಉಲ್ಟ ಕೈ ಒಂದೇನಿಟ್ಟೆ ಇಂಚ ಸ್ಟಿಚ್ ಮಾಡ್ಬೋದು ಅಂಜನೆ 2 ಸೈಡ್ಲ ಸ್ಟಿಚ್ ಮಾಡ್ಬೋದು ಬೊಕ್ಕೊಂಜುಂಡತ ಒಂದು ನೆಕ್ಸ್ಟ್ ಒಂದು ಬೊಕ್ಕೊಂಜುಂಡತ ಒಂದೇನು ಅಂಚೆ ಸೈಡ್ ಒಂದು ಮಲ್ತೋಡು ಫಿಕ್ಸ್ ಮಾಡ್ಬೋದು ತೂವಲ್ಲಿ ನಿಕಲು ಸ್ಟಿಚ್ ಮಲ್ತಾಂಡೆನ 2 ಸೈಡ್ಲ ಇಂಚ ಬೊಯ್ದನ್ ಬಂದು ಈ ಸೈಡ್ ಲ್ಯಾಂಡ್ ಇಂಚ ಕೈ ನೆಕ್ಸ್ಟ್ ಒಂದು ಡಿಸೈನ್ ಮಲ್ಪೊಡು ನೆಕ್
Guys, finally my bag is ready. Encha tochundu. Tulle. Encha barkum side bag kinnya. Unena tulle. ನಮಗೆ ಎಂಚ ಬೋರ್ಡ್ ಅಂಚ ಪತ್ತೊನಲ್ಲಿ ಆ್ಯಂಡ್ ಡಿಸೈನ್ ಇಂಚ ಕೊರಿಯ ನೆಟ್ಟೆ ನಲ್ಲ ನಿಕ್ಲಿಗೆ ಬೇತೆ ಬೇತೆ ಶೇಪುಡ್ ಬೋರ್ಡನ್ನ ಬೇತೆ ಬೇತೆ ಶೇಪುಡ್ ಕೊರೊಲಿ ಇಂಕ ಆತ ಟೈಮ್ ಈಜಿ ಇಂಕಿತ್ತ ನಾನು ಅಡಿಕೆ ಪ್ರಮಾಣ ಪೊರು ಅಂಚ ತಡಪ್ ಹಾರ್ಟ್ ಶೇಪ್ ಬೋರ್ಡಂಡ ಹಾರ್ಟ್ ಶೇಪ್ ನೆಟ್ಟಲ್ಲ ಈ ನಡ ಅಂಚಲ ಕೊರೋಲಿ ಹೌ ಇಸ್ ಮೈ ಗೈಸ್ ನೆಟ್ ಲೈತುಲೆ ಏತ್ ಐಟಮ್ ನಮ್ಮ ದೀವೊಲಿ ಇಟೆನ್ ತೋಚ್ಪಾಬೆ ಮೊಬೈಲ್ ಆ್ಯಂಡ್ ಬಾಟಲ್ ವಾಟರ್ ಬಾಟಲ್ ಬೊಕ್ಕ ಕೋಮ್ ಕ್ಲಿಪ್ಸ್ ಆದಿತ್ತನ ಕ್ಲಿಪ್ಸ್ ಈ ನಾನು ಅನ್ಕೊಳ್ಳೋದು ಇವ್ದು ಈ ಶೋ ಕುಲ್ದುಂತುಲೆ ಯಾವೆಲ್ಲ ಪ್ರಾಬ್ಲಮ್ ಇಚ್ಚಿ ಆರಾಮ್ಸೆ ಇಂಚ ದೀದು ಜಸ್ಟ್ ನಮ್ಮನ್ನ ಮೊಬೈಲ್ ಕೊಂಡ್ಬೇಕು ಹಿಂಗೆ ಸಿಂಪಲ್ ಅದು ಇಂಚ ಕೊಂಡೋಗಿ ಸೊ ಇಂಚಿತ್ತಿನ ಬ್ಯಾಗ್ ಇರೆಗೆ ಮಾತ್ರ ಇಷ್ಟ ಹಿಂಗೆ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಲೆ ಅಂಚೆ ನಿಗಲ್ಲ ಇಲ್ಲ ಟ್ರೈ ಮಲ್ಪರ ಆಂಡ ಮಲ್ಪಲೆ ಅಥವಾ ಕೆಲವು ಜನ ಆವನ್ ನಕಲು ಹೆಂಗೆ ಬೋರ್ಡಂಡ ಕಸ್ಟಮೈಸ್ ಮಲ್ಪೋಲಿ ನಿಕ್ಲೆಗೆ ಅನ್ ಮಲ್ತು ಕೊರ್ಪೆ ಆಂಡ ಒಂತೆ ಚಾರ್ಜಸ್ ಬೋರ್ಡು ಆಂಡ ನಮ್ಮ ಅಂಗಡಿ ಗೆತೊಂದುಂಡ ನೆಕ್ ಮಿನಿಮಮ್ ಪಂಡ 700-800 ರೂಪಾಯಿ ಗೆತೊಂಬೇರು ಎನ್ನ ಪ್ರಕಾರ ಇತ್ತ ಮಾಮೂಲಿ ಇಂಚನೇ ಒಂದಕ್ಕೆ ಉಂಡತ ಲೆದರ್ ದೈಕೆ 300-400 ರೂಪಾಯಿ ಉಂಡು ನನ್ನ ಜೀನ್ಸ್ ದೈಕ್ ಪೂರಕ್ಕೆ ಎಣ್ಣೆ ಬೊಡ್ಚಿ ಸುಮಾರು ಹಾಪುಡು ಅಂಚದು ತೂಲೆ ನಿಕ್ಲಿಗೆ ಬುಡುಂದಂಡ ಇರಿಗೆ ಟೈಮ್ ಇಜ್ಜಿ ಆತು ಪುರ ಮಲ್ತೊಂಡ್ರಿಗೆ ಹಿಂಗೆ ಕಸ್ಟಮೈಸ್ ಮಲ್ಪಲೆ ನಿಕ್ಲಿಗೆ ಬೇತೆ ಡಿಸೈನ್ ಬೋಡಂಡ ಈ ಡಿಸೈನ್ ಬೊಡ್ಚಿಂದಂಡ ಮತ್ತು ಗ್ರ್ಯಾಂಡ್ ಡಿಸೈನ್ ನಡ ಪೂರ ಮಲ್ತುಕೊರೆ ಟ್ರೈ ಮಲ್ಪೆ ಸೊ